ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಎಟ್ಟಿ ಚಿಲ್ಲಿ ಅವೇ ನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಕಾರ್ನ್ ಫ್ಲೋರ್, ಅರಿತ ಪೊಡಿ, ಚಿಲ್ಲಿ ಪೇಸ್ಟ್, ನೀರುಳ್ಳಿ ಒಂಜಿ ಮಲ್ಲ, ಕ್ಯಾಪ್ಸಿಕಮ್ ಅರ್ಧ, ಟೊಮೆಟೊ ಒಂಜಿ, ಗ್ರೀನ್ ಚಿಲ್ಲಿ ಸಾಸ್, ಸೋಯಾ ಸಾಸ್, ಶುಂಠಿ ಉದ್ದ 3 ದಿನ, ಬೆಳ್ಳುಳ್ಳಿ ಉದ್ದ 3 ದಿನ, ಕಾಯಿ ಮುಂಚಿ ಉದ್ದ 3 ದಿನ ರೆಡ್, ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ. ಇತ್ತೆ ಎಟ್ಟಿನ ಕ್ಲೀನ್ ಮನ್ಪುನೆಂಚ ಪಂದು ತೋಷ್ಪದು ಕೊರೊಂದುಲ್ಲ. ಇತ್ತ ತರೆ ಚೋಲಿ ಮಾತ ದಿಪ್ಪೋಡು ಯಾನ್ ಮೂಲು ಮಲ್ಲ ಎಟ್ಟಿನ ದೆತೊಂದೆ ಮಲ್ಲ ಬೊಲ್ದೆ ಎಟ್ಟಿ ಐತ ನಾರನ್ನ ದೆಪ್ಪೋಡು. ಐತ ಬಂಜಿದೊಲ ಒಂಜಿ ನಾರು ಉಪ್ಪುಂಡು ಅವೆಲ್ಲ ಒಯ್ತನ ಬರ್ಪುಂಡವು ಅವೇನು ಒಯ್ತದು ದೆಪ್ಪೋಡು. ಇತ್ತ ನಾರನ್ನು ದೆತ್ತದಾತುಂಡು ನಾನು ಇತ್ತ ಪಿದ ಇತ್ತಿನ ಮಾತ ನೇನು ಕ್ಲೀನ್ ಮನ್ಪೋಡು. ಎಟ್ಟಿನ ಮಂತದ ಮಾತ ಏನೇ ಅವೇನು ಸರಿಟ್ಟು ದೆಕ್ಕೋಡು. ಇತ್ತ ಎಟ್ಟಿ ಮಂತದಾತುಂಡು ಅವೇಕಿತ್ತೆ ಕಾರ್ನ್ ಫ್ಲೋರನ್ನು ಪಾಡೊಂದುಲ್ಲ. ಕಾರ್ನ್ ಫ್ಲೋರು 2 ಚಮಚದಾತ ಪಾಡೊಂದುಲ್ಲ. ಇತ್ತೆಂದು ಅರಿತ ಪೊಡಿ 1 ಚಮಚ, ಒಂದು ಚಿಲ್ಲಿ ಸಾಸ್, ಒಂದು ಸೋಯಾ ಸಾಸ್ ಪಾಡೊಂದುಲ್ಲ ಅವೆಲ್ಲ 1 ಚಮಚ ಪಾಡೊಂದುಲ್ಲ. ಒಂದು ಚಿಲ್ಲಿ ಪೇಸ್ಟ್ ಮುಂಚಿನ ಬೇಪದು ಮಂತದಿನ ಪೇಸ್ಟ್, ಉಪ್ಪು ಪಾಡೊಂದುಲ್ಲ. ಇತ್ತವೇನು ಮಾತ್ರ ಸರಿಟ್ಟು ಮಿಕ್ಸ್ ಮನ್ಪೋಡು. ಯಾನ್ ಮೂಲು ತೆತ್ತಿನ ಪಾಡ್ದಿಜಿ ನಿಕ್ಲೆ ಬೋಡಾಂಡ ತೆತ್ತಿನ ಪಾಡ್ದು ಮಿಕ್ಸ್ ಮನ್ಪೋಲಿ. ಇಜಂಡ ಕಾಯಿ ಪುನಗವು ಮಸಾಲೆ ಒಂತೆ ಬುಡೊಂದು ಬರ್ಪುಂಡು ತೆತ್ತಿ ಪಾಡ್ನ ಮಸಾಲೆ ಬುಡ್ಪುಜಿ. ನೇನು ಮಾತ ಮಿಕ್ಸ್ ಮಂತದಾತುಂಡು ನಾನು ಅರ್ಧ ಗಂಟೆದ ಪೊರ್ತು ಮ್ಯಾರಿನೇಟ್ಗೆ ಬುಡೋಡು. ಯಾನ್ ಮೂಲಿತ್ತ ಎಣ್ಣೆನ ಕಾಯರದಿತ್ತ ಎಣ್ಣೆ ಎಡ್ಡೆ ಕಾಯಿನ ಬಕ್ಕ ಎಟ್ಟಿನ ಬುಡೋಡು. ಎಟ್ಟಿಂತ ಅರ್ಧ ಗಂಟೆ ಮ್ಯಾರಿನೇಟ್ ಮಂತದಾತುಂಡು ಅವೇನಿತ್ತ ಕಾಯಿ ಪೆರೆ ಪಾಡೊಂದುಲ್ಲೆ. ಎಟ್ಟಿನ ಎಣ್ಣೆ ಎಡ್ ಬುಡ್ನಾಗ ಜಾಗ್ರತೆ ಎಡ್ ಬುಡ್ಲೆ ಎಣ್ಣೆ ಎಡ್ಡೆ ಕಾಯ್ದುಪ್ಪುಂಡು ಕೈಕ್ ರಟ್ಟುನ ಸಾಧ್ಯತೆ ಉಂಡು. ಎನ್ನ ವೀಡಿಯೋನು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಇತ್ತೆ ಎಟ್ಟಿ ಮಾತ ಕಾಯರೆ ಪಾರ್ದಾತುಂಡು. ಒಂಜಿ ಸೈಡ್ ಎಟ್ಟಿ ಕಾಯೊಂದು ಬೈದುಂಡು. ನನ್ನ ಇತ್ತವೇನು ತಿರ್ಗಾದು ಪಾಡೊಂದುಲ್ಲೆ. ನಿಕಲು ತೆತ್ತಿ ಪಾಡ್ನ ಐತ ಮಸಾಲೆ ಮಾತ ಗಟ್ಟಿ ಪತ್ತದು ಉಂತೊಂಡು. ತೆತ್ತಿ ಪಾಡ್ದಿಜಂಡ ಮಸಾಲೆ ಒಂಥೊಂತೆ ಪತ್ತದು ಇಂಚ ಕಾಯಿ ಉಂಡು ತುಲ್ಲೆ. ಇತ್ತೆ ಎಟ್ಟಿ ಕಾಯ್ದುಂಡು ಅವೇನು ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ಮಸಾಲೆಡು ಎಟ್ಟಿ ತೋಜಿಂಡನೆ ತಿನ್ನಾಗ ಖುಷಿ ಆಪುನಿ. ಐಕ ಬೋಡಾದು ಯಾನ್ ತೆತ್ತಿನ ಪಾರ್ದಿಜಿ ನಿಕ್ಲೆ ಬೋಡಾಂಡ ತೆತ್ತಿನ ಯೂಸ್ ಮನ್ಪೊಲಿ. ಇತ್ತ ಒಂಜಿ ಬನಲೆಗೆ ಎಣ್ಣೆನು ಪಾಡೊಂದುಲ್ಲ. ಎಣ್ಣೆ ಬೆಚ್ಚ ಆಯ್ನ ಬಕ್ಕ ಐಕ್ ಶುಂಠಿನ ಪಾಡೊಂದುಲ್ಲ, ಬೆಳ್ಳುಳ್ಳಿ, ಕಾಯಿ ಮುಂಚಿ ಇನ್ನೇನು ಮಾತ ಉದ್ದ ಉದ್ದ ಕಟ್ ಮಂತದು ಪಾಡೋಡು. ಇತ್ತ ಅವೇನು ಫ್ರೈ ಮಂತೊಂದುಲ್ಲ. ಅವಂತೆ ಬಾಡೊಂದು ಬತ್ತಿನಂಚನೆ ಐಕ ನೀರುಳ್ಳಿನ ಪಾಡೋಡು. ನೇನು ಒಂತೆ ಪೊರ್ತು ನಾನೆಲ್ಲ ಫ್ರೈ ಮನ್ಪುಗ. ಇತ್ತೆಂದು ಮಾತ ಬಾಡೊಂದು ಬೈದುಂಡು ನನ್ನ ನೀರುಳ್ಳಿನ ಪಾಡ್ಗ ನೀರುಳ್ಳಿ ಒಂಜಿ ಕಂಡೆ ಮಲ್ಲದೆ ತೊಂದೆ ಇಜಂಡ ನಿಕಲು ರೆಡ್ ನೀರುಳ್ಳಿನ ಮೂಲು ಪಾಡೋನೊಲ್ಲಿ. ನೀರುಳ್ಳಿಲ್ಲ ಬಾಡ್ನೇಟ್ ಅವೇನು ಪೊತ್ಪೋಡು. ನೀರುಳ್ಳಿ ಒಂತೆ ಬಾಡೊಂದು ಬತ್ತಿನಂಚನೆ ನಾನು ಟೊಮೆಟೊನ ಪಾಡ್ಗ ಟೊಮೆಟೊನು ಪಾಡೋಡು ಪಂದುದಾಲ ಇಜ್ಜಿ ಬೋಡಿತ್ತನ ಪಾಡೋಲಿ. ಒಂಜಿ ಟೊಮೆಟೊನೇ ಅನ್ಮೂಲು ಪಾಡ್ದೆ. ಟೊಮೆಟೊ ಪಾಡ್ನ ಎಡ್ಡೆ ಹಾಪುಂಡು. ಟೊಮೆಟೊಲ ಒಂತೆ ಬಾಡ್ನೇಟ್ ಅವೇನು ಫ್ರೈ ಮನ್ಪುಗ. ಟೊಮೆಟೊ ಬಾಡೊಂದು ಬೈದುಂಡು ನನ್ನತ್ತೆ ಕ್ಯಾಪ್ಸಿಕಮ್ನು ಪಾಡೊಂದುಲ್ಲ. ಅರ್ಧ ಕ್ಯಾಪ್ಸಿಕಮ್ನು ಉದ್ದ ಉದ್ದ ಕಟ್ ಮಂತದ್ದು ಪಾಡ್ದು ಅವೆಲ್ಲ ಬಾಡ್ನೇಟ ಫ್ರೈ ಮನ್ಪೋಡು. ಫ್ರೈ ಮಂತ್ ದೀತಿನ ಎಟ್ಟಿನ ಪಾಡೊಂದುಲ್ಲ. ಸಾಸ್ ಗ್ರೀನ್ ಚಿಲ್ಲಿ ಸಾಸ್ 1 ಚಮಚದಾತು ಪಾಡೊಂದುಲ್ಲ. ಇತ್ತ ಸೋಯಾ ಸಾಸ್ 1 ಚಮಚದಾತು ಪಾಡೊಂದುಲ್ಲ. ಇತ್ತ ಅವೇನು ಮಾತ ಸರಿಟ್ಟು ಎಣ್ಣೆಡು ಫ್ರೈ ಮನ್ಪೋಡು. ಸಾಸನ್ನು ಎಣ್ಣೆಡು ಒಂತೆ ಪೊರ್ತು ಪೊದುಪುನೇರ್ದು ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಐಕ ಬೋಡದು ಒಂತೆ ಪೊರ್ತು ಸಾಸನ್ನು ಎಣ್ಣೆಡು ಪೊದುಪೋಡು. ನಾನು ಇತ್ತೆಂದೇಕ್ ರೆಡ್ ಚಿಲ್ಲಿ ಪೇಸ್ಟನ್ನು ಪಾಡ್ಗ 1 ಚಮಚದಾತು ರೆಡ್ ಚಿಲ್ಲಿ ಪೇಸ್ಟನ್ನು ಪಾಡೊಂದುಲ್ಲ. ಅವೆಲ್ಲ ಅಂಚನೆ ಸರಿಟ್ಟು ಎಣ್ಣೆಡು ಪೊದುಪೋಡು. ಏತು ಪೊರ್ತಾಂಡ ಆತು ಪೊರ್ತು ಪೊತ್ತಿನಾತು ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಐತ ಪಜ್ಜಿ ವಾಸನೆಲ್ಲ ಪೋಪುಂಡು. ರೆಡ್ ಚಿಲ್ಲಿ ಪೇಸ್ಟ್ ಎಂಚ ಮನ್ಪುನಿ ಪಂದು ಗೊತ್ತಿಜ್ಜಂಡ ಎನ್ನ ಗೋಬಿ ಮಂಚೂರಿದ ವೀಡಿಯೋನು ತೂಲೆ ಐಟ್ ಎಂಚ ಮನ್ಪುನಿ ಪಂದು ಅನ್ನು ತೋಚ್ಪದು ಕೊರ್ತೆ. ಇತ್ತ ನಾನು ಒಂತೆ ಉಪ್ಪುನು ಪಾಡ್ಗ ಎಕಡೊಂತೆ ಉಪ್ಪುನು ಪಾರ್ದೆ. ಇತ್ತ ಮಸಾಲೆ ಬೋಡಾದು ಒಂತೆ ಉಪ್ಪುನು ಪಾಡೋಡು ಅವೇನು ಸರಿಟ್ಟು ಮಿಕ್ಸ್ ಮನ್ಪುಗ.
ನಿಕ್ಲೆಗ್ ಟಾಸ್ ಮನ್ಪೆರ ಗೊತ್ತಿತ್ತಂಡ ಟಾಸ್ ಮಂತುದುಂದೇನು ಮನ್ಪೊಲಿ. ನಮ್ಮಂದೇನೆ ಎಣ್ಣೆಡೆ ಏತು ಪೊರ್ತು ಫ್ರೈ ಮನ್ಪುವ ಆತೆಡ್ಡೆ ಟೇಸ್ಟ್ ಬರ್ಪುಂಡು. ಐಕ ಬೋಡಾದು ಏತು ಪೊರ್ತಾಂಡು ನಿಕ್ಲೆಗ್ ಆತು ಪೊರ್ತು ಫ್ರೈ ಮಂತೊಂದಿತ್ತುಂಡಾಂಡು. ರೆಡ್ ಚಿಲ್ಲಿ ಪೇಸ್ಟ್ ಮನ್ಪೆರ ಬಂಗ ಆಪುನಕಲ್ಲು ಚಿಲ್ಲಿ ಪೌಡರ್ನ ಯೂಸ್ ಮನ್ಪೊಲಿ. ರೆಡ್ ಚಿಲ್ಲಿ ಪೇಸ್ಟ್ ಪಾಡ್ನೇರ್ದು ಕಲರ್ ಕೆಂಪು ಬರ್ಪುಂಡು. ಇತ್ತ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲ ಅವೆಲ್ಲ ಸರಿಟ್ ಮಿಕ್ಸ್ ಮನ್ಪೊಡು. ಸ್ಪ್ರಿಂಗ್ ಆನಿಯನ್ಲ ಪಾಡೊಲ್ಲಿ ಅವಲ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಸ್ಪ್ರಿಂಗ್ ಆನಿಯನ್ ಇಜ್ಜನ್ನದಾದು ಯಾನಿತ್ತೆ ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲೆ. ಇತ್ತೆ ಫ್ರಾನ್ ಚಿಲ್ಲಿ ರೆಡಿ ಆತುಂಡು. ಅವೇನಿತ್ತೆ ಪ್ಲೇಟ್ಗ್ ಪಾಡುಗ. ಎಂಚುಂಡು ಪಂದು ಕಮೆಂಟ್ ಮಂತುದು ಪಲ್ಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತುಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. ಅಂಚನೆ ವಿಡಿಯೋನು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಥ್ಯಾಂಕ್ ಯು.